ಕಾಂಡದ ಚಾಕ್ ಪಂತಿನ ಪಕ್ಕೊಂದು ಶುಗರ್ದಾಗ ಲೆಗ್ಲ ತಿನ್ನೋಲಿ ನಮ್ಮ ಬೆಲ್ಲ ಪಾಡುವತೆ ತಲೆ ಮಗು ರಡ್ಡು ಜನ ಲಾಯ್ಕಡ್ ಗ್ರೈಂಡರ್ ಸಣ್ಣ ಮಲ್ತಿಲಕ ಬಿಸ್ಕಿಟಿನ ಪುರ ತಿನ್ನೋದಿಲ್ಲ ಎನ್ನ ವ್ಲಾಗ್ ಯಾನೇ ತೋന്നുಲ್ಲೇ ಕಮ್ಮೆನರನ್ನು ಎನ್ನ ಆ್ಯಕ್ಚುಲಿ ಸಿಂಗಿಂಗ್ ದ ಜರ್ನಿ ಸ್ಟಾರ್ಟ್ ಆತೀನಿ ಈ ಒಂಜಿ ಮಾತೆರಿಗ್ಲ ಸೊಲ್ಮೆಲು ಯಾನ ನಿಕ್ಲೇನ ಮೋಕೆದ ಪ್ರಿಯಾಂಕಾ ಸಂತೋಷ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ತುಡರದ ಬೊಲ್ಪು ಇನಿ ಮಸ್ತ್ ಜನ ಎನ್ನ ಒಂದು ಸಬ್ಸ್ಕ್ರೈಬರ್ ನಗಲ್ ಕೇನೊಂದಿತ್ತೇರು ಏನಡಲ್ಲ ಕಾಂಡದ ಬ್ರೇಕ್ಫಾಸ್ಟ್ ರೆಸಿಪಿ ಮಲ್ಪ್ಲೆ ಮೇಡಮ್ ಪಂಡದು ಕಮೆಂಟ್ ತುಯ್ಯ ಮಸ್ತ್ ಅಂತ ಅಂಚ ಯಾನಿನಿ ಮೆತ್ತೆದ ದೋಸೆ ಅವು ಚೀಪೆ ಪುಂಡು ಎರೆಗೆ ಪೂರ ಚೀಪೆ ಇಷ್ಟನ ಸ್ವೀಟ್ ಇಷ್ಟನ ಅಗಲಿಗೆ ಈ ರೆಸಿಪಿ ಮಸ್ತ್ ಇಷ್ಟ ಪಡು ನಿಕುಲು ಕಾಂಡದ ಒಂಜಿ ಬ್ರೇಕ್ಫಾಸ್ಟ್ಗೆ ಈ ರೆಸಿಪಿನ ಟ್ರೈ ಮಲ್ಪೋಲಿ ಇನಿ ನಮ್ಮ ಮೆತ್ತೆದ ದೋಸೆ ಮಲ್ಪೆರೆಗೆ ಬಿದ್ದಾಡ್ದ ಇತ್ತ ಯಾನು ಒಂದು ಮೆತ್ತೆ ದೋಸೆ ಮಲ್ಪೆರೆಗೆ ಒಂಜಿ ದೋಸೆದ ರೈಸ್ಗೆ ತೊಂದೆ ದೋಸೆದ ಅರಿಗೆ ತೊಂದೆ ಅವು ಒಂಜಿ ನೆಟ್ಟೊಂಜಿ ಒಂಜಾರೆ ಕಪ್ಪದತ್ತಿಗೆ ತೊಂದೆ ಅವೇನು ನಾವೇನು ಮಲ್ಪುಂಡು ಪಂಡ ಲಾಯ್ಕ್ ಮಲ್ತದು ಅರ್ಕಂಜಿಗೆ ಎತ್ತದು ಒಂಜಿ 3 ಗಂಟೆ ಅವೇನು ನನೆತದಿ ಓಡು ಅಂಚೆನೆ 4 ಚಮಚದ ಹತ್ತು ಮೆತ್ತೆಗೆ ತೊಂದೆ ನಮಕ್ ನೆಕ್ ಮೇಯ್ನ್ ಉಪ್ಪುನೆ ಮೆತ್ತೆ ಕೈಪೆ ಆಂಡಲ ಅವು ನಮ್ಮ ಆರೋಗ್ಯದ ದೃಷ್ಟಿ ತುಯಾಡ ನಮಗೆ ಅವು ಮಸ್ತ್ ಉಪಯೋಗ ಉಂಡು ಬಕ್ಕ ಪನ್ಪೇರು ಮೆತ್ತೆ ತಿಂಡ ನಮ್ಮ ಚರ್ಮದ ಕಾಂತಿಲೆ ಹೆಚ್ಚಾಪುಂಗೆ ಏತ ಮೆತ್ತೆ ತಿಂಡ ಐತ ಕಲರ್ ಬರ್ಪುಂಡು ಅಂದು ಪನ್ಪೇರು ಅಂಚದು ಪನಗೊಂದು ಮೆತ್ತೆ ಬಾರಿ ಲಾಯ್ಕ್ ಬಕ್ಕ ಶುಗರ್ದ ಪೇಷಂಟ್ ನಗಲಿಗ್ಲ ಅಂಚನೆ ಲಾಯ್ಕ್ ಉಂದಕ್ಕೆ ನಮ್ಮ ಬೆಲ್ಲ ಪಾಡುವ ಸಕ್ಕರೆ ಪುರ ಪಾಡುಜ ಅಂಚದೊಂದು ಮಾತಗಲೆಗ್ಲ ಜೋಕುಲೆಗೆ ಅವಡು ಪ್ರಾಯದಗಲೆಗೆ ಅವಡು ಮಾತಗಲೆಗ್ಲ ಒಂದು ತಿಂಡಿ ಮಸ್ತ್ ಉಪಯೋಗ ಉಂಡು ಆಡ ಬಕ್ಕ ಏನು ಮೆತ್ತೆದ ಒಟ್ಟಿಗೆ ಒಂದು 2 ಚಮಚದ ಆತು ಉರ್ದ ಬೇಳೆ ಉಂಟು ಅವೇನು ನನೆತದಿತ್ತೆ ಒಂದು 3 ಗಂಟೆ ನಮ್ಮ ಅವೇನು ನನೆತದಿ ಓಡು ಆಡ್ಬಕ್ಕ ಒಂತ ಬೆಲ್ಲಗೆ ತೊಂದು ನಿಗಲಿಗೆ ರುಚಿಗೆ ಅನುಸಾರವಾದ ಬೆಲ್ಲಗೆ ತೊನ್ಲೆ ಯಾನ ಒಂಜಿ ಅವು ಪೀಸ್ ಬರ್ಪುಣತೆ ಸ್ಕ್ವೇರ್ ಪೀಸ್ ಅವು ಒಂಜಿ ಬೆಲ್ಲಗೆ ತೊಂದೆ ಆಡ್ಬಕ್ಕ ಒಂಜಿ ಗಡಿ ತಾರೆ ಪಾಡ್ಲೆ ಆಡ್ಬಕ್ಕ 2 ಕಪ್ಪದಾತು ಒಂದೇ ಲೋಟೆಡ್ 2 ಲೋಟದಾತು ಒಂಜರ ಲೋಟಲ್ಲಿ ಅವಡು ಬಜಿಲ್ಗೆ ತೊನೋಡು ಬಕೆತೆ ಒಂದೇ ನಮ್ಮ ಬೆಲ್ಲ ಒಂದು ಲಾಯ್ಕ್ ಮಲ್ತು ಗುದ್ದುಗ ಎಂಕಲ್ ಪೂರ ಕವರ್ಗೆ ಪಾರ್ದು ಗುದ್ದು ಒಂದಿತ್ತೀನಿ ಇತ್ತೆ ಪೂರ ಫ್ಯಾಷನ್ ಬಕ ನಿಗುಲು ಎನ್ನಾರು ಕಿಚನ್ ಚೇಂಜ್ ಆತ ನಂದು ಯಾನೀನು ನನ್ನ ಫ್ರೆಂಡ್ ಇಲ್ಲಾಗ ಬೈದೆ ಇನ್ನಿತ ಕುಕ್ಕಿಂಗ್ ಪೂರ ನಿಗಲು ಮೂಲೆ ತೂಪಾರು ಬೆಲ್ಲ ಲಾಯ್ಕ್ ಮಲ್ತು ಗುದ್ದುಲೆ ಈಜಿ ಅವು ಮಿಕ್ಸಿಡ್ ಏನು ಹಾಕೊಂಡು ಬಂಡ ಮಿಕ್ಸಿದ ಜಾರಿಗೆ ಅವು ತಿಕ್ಕೊಂಡು ಅಂಚದ ಬೆಲ್ಲ ಒಂದು ಪೂರ ಗುದ್ದುದೆ ಪಾಡ್ಲೆ ಇತ್ತೆ ನಂಗೆ ತಾರೆ ಬೋಡು ಅಂತ ಪಿರೆಗ ನಮಕೊಂಜಿ 2 ಕಪ್ಪದಾತು ತಾರೆ ಬೋಡು ಒಂಜಿ ಗಡಿ ಪಾಡ್ಲೆ ನಿಗುಲು ಯಾವುದು ಬಾರಿ ರುಚಿ ಹಾಪುಡು ಜೋಕ್ಲಿಗೆ ಪುರ ಮಲ್ತು ಕೊರ್ಲೆ ಲಾಯ್ಕ್ ಆಂಡ ತಾರೆ ಪಿರೆದು ಇತ್ತೆ ತಾರೆ ಪುರ ಪಿರೆದಾಂಡು ಬೆಲ್ಲಲ ಗುದ್ದುದಾಂಡು ಇಂಚಿಡು ಆಡ್ಬಕ್ಕೆ ಯಾನೊಂಜಿ 5 ಏಲಕ್ಕಿಗೆ ತೊಂದೆ ನಮ್ಮ ಏಲಕ್ಕಿ ಏಪಲ ಅವೇನು ಚೂಲಿ ಇಂಚೆ ಗೆತ್ತದು ಅವೇನು ಗುದ್ದುದು ಪಾಡೋಡು ಗ್ಯಾಂತ ಚೂಲಿಗೆತ್ತು ಪಾಡ್ದೆ ಅವೇನು ಗುದ್ದುದು ಅಂತ ಪಾಡೋಡು ಓಕೆ ಏಲಕ್ಕಿ ಗುದ್ದನಕ್ಕೆ ಚೂರು ಸಕ್ಕರೆ ಪಾಡುವೇರು ಈಗಲ್ಲಿ ಬೋಡಾಂಡ ಪಾಡೋನು ಈಜಿಡ ಮಲ್ಲೆಜ್ಜಿ ಇತ್ತೆ ಮಿಕ್ಸಿ ಜಾರಿಗೆ ತೊನೋಡು ಬಕ್ಕ ಉಪ್ಪು ಪಾಡೋಡು ನಮ್ಮ ರುಚಿಗೆ ತಕ್ಕ ಮಾತೇಕ್ಲ ನಮ್ಮ ಏನು ಮಲ್ಪೋಡಲ್ಲ ಒಂಚೂರು ಉಪ್ಪು ಪಾಡುಗೆ ಪಾಯಸ ಮಲ್ಪೋಡಲ್ಲ ನಮ್ಮ ಅವು ಟೇಸ್ಟಿಗೆ ತಕ್ಕ ಉಪ್ಪು ಪಾಡುವಾಗೆ ಉಪ್ಪಿಗಿಂತ ರುಚಿ ಇಲ್ಲ ತಾಯಿಗಿಂತ ಬಂದು ಇಲ್ಲ ಅಂತ ಬಂತೇರು ಅಂಚ ಇದೆ ನಮ್ಮ ಕಡೆಗ ಪೂರ ಒಟ್ಟುಗು ಇಸ ನನೆದೀತಿನ ಅರಿ ಪಾಡುಡು ಎಂಕುಲು 2 ಸಲ ಪಾಡುವ ಆಡ್ಬಕ್ಕ ಉರ್ದ ಬೇಳೆ ಬಕ್ಕ ಮೆತ್ತೆ ನನೆದೀತತೆ ಅವೇನು ಪಾಡೋಡು ಆಡ್ಬಕ್ಕ ಒಂತ ಬೆಲ್ಲ ಏಲಕ್ಕಿ ನೆಟ್ಟೆ ಉಂಡು ಆಡ್ಬಕ್ಕ ಬಜಿಲ್ ನಮ್ಮ 2 ಕಪ್ಪದಾದ ಬಜಿಲ್ಗೆ ತೊಂದ ಐಟೊಂಜಿ ಅರ್ಧವಾಸಿ ಪಾಡ್ಲೆ ಬೊಕ್ಕ ತಾರೆ ಇಲ್ಲ ಅಂಚೆನೆ ಒಂಜಿ ಅರ್ಧ ಗಡಿದಾತು ಪಾಡ್ಲೆ ಆಡ್ಬಕ್ಕ ನೀರು ಪಾರ್ದು ಲಾಯ್ಕ್ ಸಣ್ಣ ಕಡೆ ಓಡು ನೇನು ಇತ್ತೆ ಒಂತೆ ನೀರು ಪಾರ್ದು ಲಾಯ್ಕ್ ಸಣ್ಣ ಮಲ್ಪೊಡು ಸಣ್ಣ ಒಂದು ಬಂದಾಗ ಒಂಚೂರು ಉಪ್ಪು ಪಾಡಿ 2 ಕಮ್ಮೆನರನ್ನು ಇತ್ತೆ ಸಣ್ಣ ಆತಂಡು
ಇದು ನಾನು ಪಾಡ್ದೆ ನಿಕ್ ಇತ್ತೆ ಹೊರ ತಾಂಡು ಇತ್ತೆ ನಾನು ಕುಡೋರದ ಕಡೆಗ ಇತ್ತೆ ಆತಂಡು ರಡ್ನೆ ಸಲ ಸಣ್ಣ ಆತಂಡು ಇದು ನಾನು ಬಾಜುನು ಪಾಡ್ದನಮ್ಮ ಇದು ನಾನು ಇಂಚ ಪಾಡ್ದು ಇದು ನಾನು ಲಾಯ್ಕ್ ಮಾಲ್ತಿ ಇಂಚ ಮಿಕ್ಸ್ ಮಾಡ್ತದೆ ಒಂದು ಮಿಕ್ಸಿಡ್ ಮಲ್ದಿರುತ್ತೆ ಮಸ್ತ್ ಬೆಚ್ಚಂಡು ಹೆಂಗೆ ಗೊತ್ತೇಜ್ಜಿ ನಾನು ಹೊರನೇ ಇಂಚ ಮಿಕ್ಸ್ ಮಲ್ತೆ ಲಾಯ್ಕ್ ಮಲ್ತಿ ಇಂಚ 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 ಮಲ್ಪೊಡ್ತಲೆ ಅವು ಇಂಚ ಸೌಂಡ್ ಬರೋಡ್ತಲೆ ಇಂಚ ಮಿಕ್ಸ್ ಮಲ್ತದು ಇತ್ತೆ ಒಂದು ನಾನು ಅರಿಪುರ ನಾನು ಎದ್ದಿತ್ತೀನಿ ಮಧ್ಯಾಹ್ನದ ಪೊರ್ತುಗು ನಮ್ಮವೇನು ಕಡೆಯಿನಿ ಬೈಯಾಗ ಇತ್ತೆ ನಾನು ಒಂದು ತಿಂಡಿ ಕಾಂಡದ ಚಾಕ್ ಇತ್ತೆ ಒಂದು ಲಾಯ್ಕ್ ಮಲ್ತೆ ಮಿಕ್ಸ್ ಮಲ್ತೆ ಒಂಜಿ ಪ್ಲೇಟ್ ಮುಚ್ಚಿದ್ದು ಕುಂಟುಡು ಕಟ್ಟದಿ ಓಡ್ ನಮ್ಮ ನಾನೊಂದು ಕಾಣೆ ಮುಟ್ಟ ಅಂಚೆನೆ ಉಪ್ಪೋಡು ಉರ್ದು ಮಾತ ಪಾಡುವತ್ತೆ ಅಂಚಾದು ಅವು ಲಾಯ್ಕ್ ಉರ್ಗೋಡು ಓಕೆ ಆತಂಡು ಕಡೆದು ಪೂರ ಅಂಡು ನನ್ನೈತೆ ಒಂದೇನು ನಮ್ಮ ಕಾಂಡೆ ದೋಸೆ ಇಂಚ ಮಲ್ಪುನ ಅಂತ ಪನ್ಪಿನ ಅಂತ ತೋಜದ್ ಕೊರ್ಪೆ ಮುಲ್ತ ಇಂಟೀರಿಯರ್ ಬಾರಿ ಶೋ ಕೊಂಡುತ್ತಲೆ ಮಗು ರಡ್ಡು ಜನ ಲಾಯ್ಕಡು ಗ್ರೈಂಡರ್ ಸಣ್ಣ ಮಲ್ತಿಲಕ ಬಿಸ್ಕಿಟಿನ ಪುರ ತಿನ್ನೋದಿಲ್ಲ ಸರಿಕುಲ್ ನೋಡಿ ಅವೇದು ಸರಿಕುಲ್ಲೆ ಮಗ ಇಂಟೀರಿಯರ್ ಪುರ ಬಾರಿ ಶೋ ಕೊಂಡು ಅಂಚನೆ ಪರ್ಷಿಯನ್ ಕ್ಯಾಟ್ಲ ಉಂಡು ಮುಲ್ಪ ಐಕ್ ಬಾರಿ ಬುದ್ಧಿ ಉಂಡವೆ ಪುಚ್ಚೆಗೆ ಬಾರಿ ಬುದ್ಧಿ ಉಂಡು ಅತ್ತೆ ವೇದಿಗೆ ಇಷ್ಟ ನಾವು ಪುಚ್ಚೆ ಇಲ್ಲ ಬಶೋಬರೇ ಎನ್ನ ವ್ಲಾಗ್ ಯಾನಿತ್ತು ಒಂದುಲ್ಲೆ ಮುಲ್ಪ ತೂಲಿ ಬುದ್ಧಲ ಉಲ್ಲೇರು ಎನ್ನ ಆ್ಯಕ್ಚುಲಿ ಸಿಂಗಿಂಗ್ ದ ಜರ್ನಿ ಸ್ಟಾರ್ಟ್ ಆತೀನಿ ಈ ಒಂಜಿ ಬುದ್ಧನ ಹೆಸರದು ಎಂಕಲ್ ಇಲ್ಲ ಒಂಜಿ ಬುದ್ಧನ ಪೇಂಟಿಂಗ್ ಉಂಡು ನಮ್ಮ ಟೆರೆಸ್ ಪೋಪಿನಲ್ಪ ಅವೆನ್ ತೂದಿ ಯಾನ್ ಏಪಲ ಒಂದು ಖಾಲಿ ಐತ ಮಾತ್ರ ವೀಡಿಯೋಗೆ ಎತ್ತದು ನಾನು ಸಿಂಗ್ ಮಲ್ತದ್ದು ಫೇಸ್ಬುಕ್ ಕೂಡ ಪಾಡೊಂದಿತ್ತೆ ಅಂಚದು ಎಂಕ್ ಸಿಂಗಿಂಗ್ ಆಪರ್ಚುನಿಟಿಲ ತಿಕ್ಕಿದ್ದೀನಿ ಅಂಚದು ಬುದ್ಧಲ ಎಂಕಲ ಮಸ್ತ್ ಕನೆಕ್ಷನ್ ಉಂಡು ಅಂತ ಪನೋಲಿ ಒಂದು ಬಾರಿ ಪೊರ್ಲುಂಡು ಒಂದು ಕ್ಲಾಡಿಂಗ್ ಮಲ್ಪುನ್ಗೆ ಮುಲ್ಪದ ಪೇಂಟಿಂಗ್ ತುಲಿ ವಾಲ್ ಪೇಂಟಿಂಗ್ ಲಾಯ್ಕ್ ಆತನು ವಾಲ್ ಪೇಂಟಿಂಗ್ ಅತ್ತೊಂದು ಒಂದು ವಾಲ್ ಪೇಂಟಿಂಗ್ ಅವೇನು ಫ್ರೇಮ್ ದಲಕ್ಕ ಮಲ್ತದು ಗೋಡೆಗೆ ಅಡೆಗೆ ಸ್ಟಿಕ್ ಮಲ್ದಿರು ಬಾರಿ ಶೋಕ್ ಆತನು ಖುಷಿ ಆಪಡು ತುಲೆ ಅಲ್ಪ ಮುಲ್ಪಂಜಿ ಲೈಟ್ ತುಲೆ ಜೂಮರ್ ಪನ್ಪತನಮ್ಮ ಜೂಮರ್ ಬಾರಿ ಶೋಕ್ ಉಂಡು ಅಲ್ಪಲುಂಡು ಇತ್ತೆಂಕಲ್ ಕಾಡೆ ಒಂದು ಬಂದವನು ಕಡೆದಿದ್ದು ಯಾನೇನ ಇಲ್ಲ ಪೋದಿತ್ತ ಈಸೆ ಕಾಣೆ ಬೈದ ಶಾಲೆಗೆ ಬರೋ ರೆಡಿ ಆದ ಬೈದ ತೂಕೈತೆ ಬಂದೇನಾತ ನಂದು ತುಲೆ ಇಂಚೋಂಡು ಮಕ್ಕ ನಮಕ್ ಏತ ಅದ ಬೋಡು ದೋಸೆಗೆ ಆತ ಅದೊಟ್ಟು ನಾವು ನೀರು ಪುರ ಪಾರ್ದು ಅವೇನು ರೆಡಿ ಮಲ್ಪೋಡು ಈಗಲೇ ದೋಸೆದ ಆದ ಗೊತ್ತಾಪುಂಡು ಏತ್ ಬೋಡು ಅಂದು ಆತ ನೀರು ಪಾರ್ದು ಸರ್ ನಾವೇ ರೆಡಿ ಮಲ್ಪುವೆ ಈತ ಬಂದ ಪುರ ರೆಡಿ ಆಂಡು ನಮ್ಮ ಅಪ್ಪದಡ್ಡೆ ಮಲ್ಪುನಾಂಡ ಒಂಜಿ ಪರಂದು ಒಂಜಿ ಎಕ್ಸ್ಟ್ರಾ ಪಾಡುವ ನೆಕ್ಕಲ ಪಾಡೋಲಿ ಲಾಯ್ಕ್ ಆಪುಂಡು ಈತ ಸರಿ ಉಂಡು ಈತ ಮಲ್ಪುಗ ದೋಸೆ ನಾನ್ ಸ್ಟಿಕ್ಗೆ ತೊಂದ್ಲೆ ನಿಗಲು
ಇತ್ತೆ ಕಾವಲಿ ಬೆಚ್ಚಾಯ್ ಬೊಕ್ಕ ನಮ್ಮ ಮೂಲು ತಾರದೆಣ್ಣೆ ಬೊಕ್ಕ ದೀಪದೆಣ್ಣೆ ಮಿಕ್ಸ್ ಮಲ್ದಿಗೆ ತೊಂದ ದೋಸೆಗೆ ಚೂರು ದೀಪದೆಣ್ಣೆ ಪಂಡ ಲಾಯ್ಕ್ ಹಾಪುಂಡು ಇತ್ತೆ ಕಾವಲಿ ಬೆಚ್ಚಾತುಂಡು ಚೂರು ಎಣ್ಣೆ ಪಾಡುಡು ನಾನ್ ಸ್ಟಿಕ್ಗೆ ಬೋರ್ಡ್ ಅಂದು ಇಜ್ಜಿ ಅಂಡ ನಮಕ ವೆಡ್ಡೆ ಒಂಜಿ ಗಮ ಬರ್ಪುಡು ಅದಕ್ಕೋಸ್ಕರ ನಮ್ಮ ಪಾಡೋಡು ಇತ್ತೆ ಪಾಡ್ದೆ ನಮ್ಮ ಬಂದನು ನಿಗಲಿಗೆ ಏತ್ ಮಲ್ಲ ದೋಸೆ ಬೋಡ್ತಲಿ ಆತ್ ಮಲ್ಲ ಮಲ್ಪೋಲಿ ಅವ ಆತೆಗೆ ಸ್ಪ್ರೆಡ್ ಹಾಪುಡು ಬೊಕ್ಕ ಮುಚ್ಚಿದ್ದು ಗ್ಯಾಸ್ ಒಂಚ ಸ್ಲೋದಿಲಿ ಕಮ್ಮಿದಿಲಿ ನಿಗಲಿ ಕಿನಿಗಿನ್ನೆ ದೋಸೆ ಬೋಡ್ಡೆ ಕಿನಿಗಿನ್ನೆ ದೋಸೆ ಎಲ್ಲ ಮಲ್ಪೋಲಿ ಅವು ಹೋಟೆಲ್ಡು ಪೂರ ನಂಗೆ ಕಿನಿಗಿನ್ನೆ ದೋಸೆ ಕೊರ್ಪೇರು ಎಡ್ಡೆ ಸಾಫ್ಟ್ ಅದೆಲ್ಲ ಆಯ್ಕೊಪ್ಪುಡು ಗ್ಯಾಸ್ ಮಾತ್ರ ಕಮ್ಮಿದಿಲಿ ಒಂದು ದೋಸೆ ಅನ್ನು ಈಗ ಅಲ್ಪ ಉದ್ಯಾವರಡು ಒಂಜಿ ಹೋಟೆಲ್ ಇತ್ತು ಉದ್ಯಾವರ ಕೇದಾರಡು ಅಪ್ರೇರ್ನ ಹೋಟೆಲ್ ಬಂದು ಯಾನ್ ಕಿನ್ನೊಪ್ಪನ ಗಾರು ಒಂದು ದೋಸೆ ಮಲ್ತಡೆ ಹಿಂಗೆ ಪಂಡದು ಕಡಪುಂಡು ಪ್ರಿಯನ ಮೆತ್ತದ ದೋಸೆ ಮಲ್ದೆ ಅಂದು ಅಲ್ಪ ಇಡ್ಲಿ ಆವಡು ಅವು ಡಿಫ್ರೆಂಟ್ ಇಡ್ಲಿ ಕಿನಿಗಿನ್ನೆ ಇಡ್ಲಿ ಬಕ್ಕ ಬನ್ಸ್ ಆವಡು ಸಿಕ್ಕೊಂಡಿತ್ತು ಲಾಯ್ಕ್ ಇತ್ತು ಇತ್ತ ಹೋಟೆಲ್ ಇಜ್ಜಿ ಯಾರೆಲ್ಲ ಇಜ್ಜರು ಅರೇನು ಪುರ ಈಗ ಮಿಸ್ ಮಲ್ಪ ಕೇದಾರ್ ಉದ್ಯಾವರದಾಗಲಿ ಇರಲಿ ಇತ್ತಾಡ ಕಮೆಂಟ್ ಮಲ್ಪಲೆ ಇತ್ತ ಆತಂಡು ಈ ತಾವನಾಗ ಒಂಜಿ ನಿಮಿಷ ಎಲ್ಲ ಬುಡ್ಚಿ ಅಡಕ ನಮ್ಮ ಇಂಚ ನೆಯ್ ಪಾಡೋಡು ಇತ್ತೆ ಒಂದು ಆತಂಡು ಎತ್ತು ಲಾಯ್ಕ್ ಆತನು ಗ್ಯಾಸ್ ಕಮ್ಮಿ ಇದು ಎರಡು ಆತೆ ಎರಡು ಸೈಡ್ಲ ಲಾಯ್ಕ್ ಮಲ್ತದು ಕಾಯೋಡು ಸಾಫ್ಟ್ ಅದು ಬೈದು ನಮ್ಮ ದಾಲ ಪಾರ್ದು ಜನಕ್ಕೆ ಯಾನ್ ಏನ ಮಾತ ಪಂತೆತೊಲಿ ಇಂಗ್ರೀಡಿಯೆಂಟ್ಸ್ ಅವೇನು ಪೂರ ಪಾಡ್ಲೆ ಇತ್ತೆ ದೋಸೆ ರೆಡಿ ಆತಂಡು ಅಂಚೆನೆ ನಿಗಲು ಪೂರೆಲ್ಲ ಮಲ್ತಾರಡ ಹಣ್ಣು ದೋಸೆ ಇತ್ತೆ ಆತಂಡು ರಡ್ನೆಗೆಲ್ಲ ರೆಡಿ ಆತಂಡು ಟೇಸ್ಟ್ ತೂಕ ನಾನು ರಡ್ಡು ಸೈಡ್ಲ ಲಾಯ್ಕ್ ಕಾಯೋಡವು ಬೊಕ ನಿಗಿಲ್ ಕುರ್ಲು ಅವು ಮಾತ ಪಾಡಿಯಾಡ ಪರಂದು ಮಾತ ಪಾಡಿಯಾಡ ಕೂಡಲ ಟೇಸ್ಟ್ ಹಾಪುಂಡು ಎಂಕಲ್ ಕುರ್ಲು ಪರಂದು ಪೂರ ಪಾಡ್ದು ಅಪ್ಪದಡ್ಡೆ ಮಲ್ಪುನಾಡ ಅವರಡ್ಡೆ ಪಾಡಿಯಾಡ ಹಣ್ಣು ಒಂದೇ ಬಂದ ಸೇಮ್ ಒಂದೇ ಬಂದಗು ಕುರ್ಲುಲ ಪರಂದೆಲ್ಲ ಪಾಡಿಯಾಡ ಹಣ್ಣು ಕಾಂಡೆಗೆ ನಿಗಲೆ ಲಾಯ್ಕ್ ಹಾಪುಂಡು ಬೊಕ ಬೇಗಲ ಹಾಪುಂಡು ಎಂತು ನಮ್ಮ ಒಂದು ಬಂದ ಮಾತ ಕಡೆದು ಇದುಪ್ಪು ಅಂಚದು ಬೇಗ ಹಾಪುಂಡು ಇತ್ತೆ ರೆಡಿ ಆತಂಡು ಇತ್ತೆ ಟೇಸ್ಟ್ ಸೊಪ್ಪಿನ ಅಂಚಿತ್ತಿನ ಪೊರ್ತು ಬಾಕಿದ ಪೂರ ಬಕ್ಕ ಅಲ್ಪ ಎಂಕಲ್ ಇತ್ತೆ ಸದ್ಯೋಗ ರಡ್ಡು ಮಲ್ತೇನು ಬೊಕ ನಿಗಲು నేను ಫ್ರಿಜ್ ಇರ್ದಿ ಎರಡ ಮಲ್ಪೊಲಿ ಬೈಯಾಗಲ ನಿಗಲು ಮಲ್ಪೊಲಿ ಫ್ರಿಜ್ ಇರ್ದಿ ಎರಡ ಬಂದನು ಜೋಕುಲು ಶಾಲೆಡ್ ಬಂದಾಗ ಬೆಚ್ಚ ಬೆಚ್ಚ ಮಲ್ತು ಕೊರೊಲಿ ಇತ್ತೆ ತೊಕ ಎಂಚಾತನಂದು
लायक आतून निगल चीपेल अंचनी यान ಏತ್ ಪಂತೆ ತುಲೆ ಆತೆ ಪಾಡ್ಲೆ ಚೂರು ಉಪ್ಪು ಪಾಡ್ದೆ ನಾವು ರುಚಿಗೆ ತಕ್ಕ ಅವು ಪಾಡುಡಿ ಜಿರೆ ಅವು ಚಪ್ಪೆ ಚಪ್ಪೆ ಹಾಪು ಬಾರಿ ಲೈಕ್ ಆತುಂಡು ಕಾಂಡದ ಚಾಕ್ ಪಂತಿನ ಬಕ್ಕ ಒಂದು ಶುಗರ್ದಾಗ ಲೆಗ್ಲ ತಿನ್ನೋಲಿ ನಮ್ಮ ಬೆಲ್ಲ ಪಾಡುವತೆ ಬಕ್ಕ ಬೆಲ್ಲೋಡು ನಮಕ್ ನೆತ್ತೆರ ಹಾಪುಂಡು ಅಂತ ಬಂದ್ಪೇರು ಬೆಲ್ಲ ತಿನ್ನೋಡ್ಗೆ ಬಕ್ಕ ಮೆತ್ತೆಲ್ಲ ಅಂಚೇನಿ ನಮಕ್ ಸ್ಕಿನ್ ಕಲರ್ ಎಡ್ಡೆ ಬರ್ಪುಂಡ್ಗೆ ನಮ್ಮ ಒಂಜಿ ಪುಂಡಿದತ್ತು ಮೆತ್ತೆ ತಿಂದಡ ನಮಕ್ ಮೆತ್ತೆದನೆ ಕಲರ್ ಬರ್ಪುಂಡ್ಗೆ ಬಕ ಪೊಂಜೋಕುಲ್ ಪುರ ಉಪ್ಪೇರತೆ ಅಗಲು ಪ್ರಾಯೋಗ ಬಂದಾಗ ಉನೇನು ಪುರ ಕೊರೋಡು ನಿಗಲು ಅಪ್ಪಾಗ ಅಗಲ್ನ ಜೀವೋಡು ನೆತ್ತೆರದ ಅಂಶ ಜಾಸ್ತಿ ಹಾಪುಂಡು ಅಗಲೆಗ್ ಲೈಕ್ ಹಾಪುಂಡು ಅಂಚ ಅದು ನಿಗಲ್ಲ ಜೋಕುಲೆಗ್ ಪುರ ಒಂದು ಕೊರ್ಲೆ ಬೆಲ್ಲ ಮಾತ ಇಂಚ ತಿಂಜೇಡ ಒಂದೇಕ್ ಪುರ ಪಾಡ್ದು ನಮಕ್ ಕೊರೆ ಹಾಪುಂಡು ಶ್ಯಾಂಪುರ ತಿನ್ಪೆ ಜೊತ್ತೊಂದು ಬೆಚ್ಚ ಬೆಚ್ಚ ಚಾಯ್ ತಿನ್ನಂತೂ ಕೇನು ನನೆ ಬರ್ಚಿ ಭಾರಿ ಶೋಕ್ ಹಾಪುಂಡು ಟೇಸ್ಟ್ ಇನ್ನು ಶಾಲೆ ಪತ್ತೋಡು ಟೀಚರ್ನಾಗಲ್ಲ ಒಂಜಿ ಅಡ್ಡು ಮಲ್ತದು ಅದು ಆಲ ಅನ್ಪೇರು ಪೂರ ಮಲ್ತು ತಿನ್ಲಿ ದಾಲ ಕನೋಡ್ಚಿ ಬಂದ್ಪೇರು ಇನ್ನು ಪೂರ ಮಲ್ತು ಬಸೋಡು ಇನ್ನು ಪೂರ ಸೋತುಡುಲ್ಲೆ ಜೋಕ್ಲಿಗೆ ಇನ್ನು ಶಾಲೆ ರಜಾ ಎಕ್ಸಾಮ್ ಅವನುಂಡು ಪ್ರಿಪರೇಟ್ರಿ ಅಂಚ ಮಿಡ್ಲಿಡ್ ಒಂಜಿನ ರಜಾ ಕೊಡ್ತೇರು ಅಗಲು ಜೈದಿತ್ತೇರು ಅಂಚ ಲೆಸನ್ ಬತ್ತಜ್ಜಿ ಎಂಕಲ್ ಪಂಡ ಒಂದು ಕಡೆ ಇತ್ತಿ ನನ್ನ ಫ್ರೆಂಡ್ ಇಲ್ಲ ಇಡತ್ತೆ ಅಂಚ ಫ್ರೆಂಡ್ ಇಲ್ಲಾಗಿ ಬತ್ತದು ಇತ್ತೆ ರೆಸಿಪಿ ಮಲ್ತಂದು ಉಪ್ಪುನು ಇತ್ತೆ ಒಂದು ಪೂರ ತಿಂದಿದ್ದು ಖಾಲಿ ಮಲ್ಪೆ ನಿಗಲಿಗ್ಲ ಈ ಒಂಜಿ ರೆಸಿಪಿ ಇಷ್ಟ ಆಂಡ ನಿಕಲ್ ಇಲ್ಲಡ ಮಲ್ಪಲೆ ಅಂತ ಪನೊಂದು ಬಗ ಬೇಗ ಹಾಪುಂಡು ದುಮ್ನಾನಿ ಈಗಲ ಕಡೆದು ಮಾತ ದೀಯರಡ ಒಂದೊಂಜಿ ಬೇಗದ ಬೇಲೆ ಒಂಜಿ ಅರ್ಧ ಗಂಟೆಡು ನಿಗಲಿಗೆ ಪೂರ ದೋಸೆ ಇತ್ತು ಒಂಜಿ 10-15 ದೋಸೆ ಎಲ್ಲ ಮಲ್ಪೊಲಿ ಅರ್ಧ ಗಂಟೆಡು ಆಯ್ಡು ಬಕ್ಕ ದುಮ್ನಾನಿ ಕಡೆದು ಎಡ ರಗಾಲೆಜ್ಜಿ ಬೇಲೆ ಉಪ್ಪಿನಾಗಲೆ ಪೂರ ಒಂದು ಪಂತಿನ ಬಕ ನನಗೆ ಇನಿ ಮಲ್ತಾರಡ ನಿಗಲು ರೆಡ್ಡೆ ದಿನ ಯೂಸ್ ಮಲ್ಪೋಲಿ ಆಯ್ಡು ಬಕ್ಕ ಅಪ್ಪದಡ್ಡದ ಕಾವಿಲಿಗ್ಲ ಪಾರ್ದ ನಿಗಲು ಅಪ್ಪದಡ್ಡೆ ಮಲ್ತ ಅವು ಅಪ್ಪ ಬರ್ಪುಂಡದು ಗುಳಿ ಅಪ್ಪ ಏನನ್ನು ಪನ್ಪೇರು ಅಂಚ ಮಲ್ತ ತಿನ್ನೋಲಿ ಲೈಕ್ ಟೇಸ್ಟ್ ಬರ್ಪುಡು ಯಾನ್ ಪಂತಿ ಲಕ್ಕನೆ ನಿಗಲ್ ಪೂರ ಇಂಗ್ರೀಡಿಯೆಂಟ್ಸ್ ಪೂರ ಪಾಡ್ಲೆ ಅಂಚ ಪನ್ನೊಂದು ಯಾನ್ ನಾನು ಒಂದು ಜಾತಿ ಅಡ್ಡೆ ಬ್ರೇಕ್ಫಾಸ್ಟ್ ರೆಸಿಪಿ ದೊಟ್ಟುಗ್ಲ ಬರ್ಪೆ ಅಂಚೆನೆ ಇತೆಂಕಲೆ ವೆಜಿಟೇರಿಯನ್ ವೆಜ್ಜುಲ್ಲ ಅಂಚ ಅದು ಒಬ್ಬೆ ನಾನ್ ವೆಜ್ ಮಲ್ತೊಂದಿಜ್ಜಿ ಯಾನ್ ಮಾರ್ಚಿಡು ಒಂದು ಜಾತು ನಾನ್ ವೆಜ್ ರೆಸಿಪಿ ಇಲ್ಲ ಅಂತ ಪಾಡು ಅಂತ ಪನ್ನೊಂದು ಈ ವಿಡಿಯೋ ನಾನು ಇಡೆಗೆ ಏನು ಮಲ್ತೊಂದುಲ್ಲೆ ಒಂದು ವಿಡಿಯೋ ನಿಗಲಿಗೆ ಇಷ್ಟ ಅಂಡ ನಿಗಲ ಫ್ಯಾಮಿಲಿದಾಗಲಿಟ್ಟು ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂತ ಪನ್ನೊಂದು ದಿಸ್ ಇಸ್ ಪ್ರಿಯಾಂಕಾ ಸಂತೋಷ್ ಸೈನಿಂಗ್ ಆಫ್ ಮಾತಾರೆಗ್ಲ ಬಾಯ್ ಬಾಯ್